1 2 3 ಗಿರೆಪು ಆ ಗಿರೆಪು ಕವರ್ ರಾಜಲಾವ ದೀರ್ಘ ಸುಮಂಗಲಿ ಭವ. ಪೂರ್ವಿಕನ ಲಿಪ್ಸ್ಟಿಕ್ ತೂಕ ಐಸೆ ಲಾಯ್ಕ್ ಆಗಿದೆ ಇದು. ಏತ್ ಸೋಕುದ lipstick. Hi, welcome back to B K creation YouTube channel. ಮಾತ್ರ ನಮಸ್ಕಾರ, ಗುಡ್ ಆಫ್ಟರ್ನೂನ್. ನಮ್ಮ ಒಂಜಿ ಟೆಂಪಲ್ ಪೋವೊಂದುಲ್ಲ, ಸಂತಾನ ಗೋಪಾಲಕೃಷ್ಣ ಟೆಂಪಲ್, ಆಣೆಕಲ್ಲು. ಲಾಸ್ಟ್ ಟೈಮ್ ಬ್ರಹ್ಮಕಲಶ ಆದಿತ್ತು, ಇನಿ ದೃಢ ಕಲಶ. ಸೊ ಇನಿ ಒಂಜಿ ಪೋದು ವಿಸಿಟ್ ಕೊರ್ದು ಬರ್ಕ ಅಂದ್. ಲಾಸ್ಟ್ ಟೈಮ್ ಬ್ರಹ್ಮಕಲಶ ಪೋಯೆರೆ ಆಯ್ಜಿ ಅವತ್ತನ. ಇನಿ ಬಿಸು ಪರ್ಬ, ಅಂಚ ಮಾತೆರೆಗ್ಲ ಬಿಸು ಪರ್ಬದ ಶುಭಾಶಯ ಮನೊಂದುಲ್ಲ. ಪೂರಿಕೊಂಜಿ ಶುಭಾಶಯ ಪನ್ಪೆ ಪನೆ ಎಂಚ? ವಿಶ್ ಮಲ್ಪುನ ಎಂಚ ಬಿಸುಕು? ಬಿಸುಕು ಎಂಚ ವಿಶ್ ಮಲ್ಪುನ? ಹ್ಯಾಪಿ ವಿಶು ಪನ್. ಮಾತೆರೆಗ್ಲ ಹ್ಯಾಪಿ ವಿಶು. ಬೊಕ ಮೂಲು ಚೈತುಲಾಲು. ಹಾಯ್, ಹ್ಯಾಪಿ ವಿಶು. ಅಲ್ಲ ಲೆಕ್ಕಡ್ಲ ಹ್ಯಾಪಿ ವಿಶು ಪಕ್ಕ ಮಾತೆರೆಗ್ಲ ಹ್ಯಾಪಿ ವಿಶು. ಮುಲು ಮಾಮೂಲೇರು ಮಾಮ ವಿಶ್ ಮನ್ಪುತ್ತಾರ. ಹ್ಯಾಪಿ ವಿಶು. ಮಾತೆರೆಗ್ಲ ವಿಶ್ವ ಪರ್ಬದ ಶುಭಾಶಯ. ಶುಭಾಶಯ ಮಾತೆರೆಗ್ಲ, ಬಿಸು ಪರ್ಬದ ಶುಭಾಶಯ. ಹ್ಯಾಪಿ ವಿಶು. ಪಂಡರ ಪಂಡರ ದಾದ ದಾದ ದಾನಂಡಿ ದಾನಂಡಿ ಚಿಕ್ಕ ಚಿಕ್ಕ ದಾನಂಡಿ ಕುಳ್ಳಿಯರ್ನ ಆಯ್ತು. ಹುಲ್ಲು ಬ್ಯಾಂಡಿ ನಾನು ಹೋಳು ಹುಳುವ ಹೋಳು ಹುಳುವ. ಬಿಸು ಅದು ಬುಲ್ಪೆರ. ಬುಲ್ಪೆರ ಪೊಯ್ ಪೊಯ್. ಓಕೆ ಗೈಸ್, ನಮ್ಮ ಪಿದಾಡಿಯಾ ಸೀದಾ ಸಂತಾನ ಗೋಪಾಲಕೃಷ್ಣ ಟೆಂಪಲ್ ಆಣೆಕಲ್ಲು. ಹೋಯ್ತಾ? ಮಾತೆರ್ಲ ಉಲ್ಲೇರತ್ತಾ? ಹೋಯ್ತಾ? ಬಿಸುಂಚೂರು ಎಕ್ಸ್ಪ್ಲೇನ್ ಮನ್ಪುಲೆ. ನನ್ನ ಕೊಡು ಪಾಯಸ ಬೊಕ ತೌತೆ ರಸ ಬೊಕ ಕಡಲೆ ಒಣ ಆಜಾದಿನಿ ರಾಜ ಯಾವತ್ತ ಬೊಕ ನುಪ್ಪು. ಅಪ್ಪಳ. ಅಪ್ಪಲ ಬೊಕ ಕೊಂತ ಕಾಯ್ಪುಗ ಬಣ್ಣ. ಬೊಕ್ಕ ಎಂದಾರ ಪಲ್ಲೆ. ಪಪ್ಪುನಿ ದಾದ. ಬೇತೆ. ಬೇತೆ ದಾಲ ಪಂಡ ದೇವಸ್ಥಾನ. ಸ್ಪೆಷಲ್ ದಾದೆ? ಸ್ಪೆಷಲ್ ಹೊಸ ವರ್ಷ ಅಂದು ಬಿಸ್ತ ಹೊಸ ವರ್ಷ ಇನಿ ಪಗ್ಗು ಸುರು ಅಂಚ. ಹೊಸ ವರ್ಷ ನಂಗೆ ಪೂರ ಬಿಸುಕು ಅಂಚ ಮಾತ ಕೆಲವು ತುಳುತ calendar ಡ್ ಕೆಲವು ಪಗ್ಗು start ಆ? ಕೆಲವರು ಅಂದಾಜು ತುಳುದಾದಟ್ಟು ಪಗ್ಗು ತಿಂಗಳು. ನಿಗ್ಲಿತ್ತೆ ಏಪ್ರಿಲ್ ಪನ್ಪುನೆತ ತುಳುಟು ಪಗ್ಗು ಅಂಚ ಬೊಕ್ಕ ಮಾತ ಬೇತೆ. ಎಂಚಿನ? ಕನಿದೀಪುನ ಪಂಡ ದಾದ ಪಂಡ? ಕನಿದೀಪುನ ಪಂಡ ಮಾತ ದೇವ ಒಂಜಿ ಮಾತ ದೀಪುನಿ ಮತ ಪಲಾಸ್ ಮತ. ತೂಲೆ ಮಾಮಿ ರೀತಿ ಶೋಪಣ್ಣಗ ಇಡೀ. ಪಲವಸ್ತು ಮಾತ ಕೆಂಬುಡೆ ತೌತೆ ತಾರೈ ಬೊಕ್ಕ ಮಾತ ಕೊಲಸ ಪಲ ಕುಕ್ಕು ಗೊಂಕು ಎಂಚಿನ ಮಾತ ಉಂಡು ಪಸತ್ತು ಪಲಕುಲು ಅವೆನ್ ಮಾತ ಕೊಂಡ್ರು ದೇವರ್ನ ಕೈತಲ್ ಮಾತ ದೀದ್ ಮಾತೆರ್ಲ ಕೈ ಐನು ಪುಡಾದ್ ಕೈ ಮುಗಿಪುನಿ. ಕೈ ಮುಗಿದು ಬೊಕ್ಕ ಪೂರ ಹಿರಿಯಕ್ಲು ಇತ್ತೇರ್ನ ಅಕ್ಲ ಪೂರ ಕಾರ್ ಬತ್ತುನಿ ಕ್ರಮ ಬಣ ನಮ್ಮೆಲ್ಲ ಪೂರ ಇಜ್ಜೌದಲ್ಲ ಮತ್ತೆ ಕಣಿದಿಪ್ಪುನ ಪೂರ ನಮ್ಮೆಲ್ಲ ಇಜ್ಜಿ ಕಂಡ ಮಾತ ಇತ್ತನಲ್ಪ ಉಂಡು ಅಂಚ ಪೂರ ಕ್ರಮ. ಆಡೆದ ಮಣ್ಣ ತುಡರೆ ದೈವ ಕೊರಗಜ್ಜ ನಿರೆಲು ಜಾಗೆ ಚೈಚ ನಿರೆಲು ಕೊರಗಜ್ಜ. ದೇವಸ್ಥಾನದ ಮೇಲೆ ನಮ್ಮ ನಿಟ್ಟಿರೆ ಸ್ವಲ್ಪ ಭಕ್ತ ಜನಕ್ಕೂ ಮಾತ ಅಗಲ. ಅಂಚಿನ ಬಿ ಎ ಕ್ರಿಯೇಷನ್ಸ್ ಬೇರೆ ಮಾತು ಕುಲಾಲ್ ಬಲೆ ಬಲೆ ಅಣ್ಣ ಇರೆಗ್ಲಂಜಿ ಸ್ಮರಣಿಕೆಯನ್ನು ಕೊರ್ಪ ಕೊರೊಂದಲ್ಲ. ಅಂಚನೆ ಈ ಕಾರ್ಯಕ್ರಮಡು ಏರು ಸಹಕಾರ ಮಲ್ತದರ ಮಾತೆರೆಗಳ ಕ್ಷೇತ್ರದ ವತಿಯಿಡಿದು ಧನ್ಯವಾದಗಳು. ಅಂಚನೆ ನಮ್ಮ ಈ ತಯಾರು ಮಲ್ತಿನ ಪದ್ಯ ಕೃಷ್ಣಾರ್ಪಣೆ ಪನ್ಪಿನ ಪದ್ಯಗೂ ನಮ್ಮ ಇನಿ ಅವಕಾಶ ಕೊರಿನಂಚಿನ ಸಂತಾನ ಗೋಪಾಲಕೃಷ್ಣ ದೇವಸ್ಥಾನದ ಓಕೆ ಗಾಯ್ಸ್, ನಮ್ಮ ದೇವಸ್ಥಾನ ಬರ್ತದೆ ವನಸು ಮಾತಾ. ಒಂಜಿ ಎಲ್ಯ ಫಂಕ್ಷನ್ ಇತ್ತು, ಸಭಾ ಕಾರ್ಯಕ್ರಮ. ಒಂಜಿ ದೇವಸ್ಥಾನ ಆನೆಕಲ್ಲದ ಒಂಜಿ ಸಾಂಗ್ ಶೂಟ್ ಬೊಕ್ಕ ಎಡಿಟ್ ಮಲ್ದಿತ್ತೆ. ಸೊ ಆಯ್ತು ಬಿಡುಗಡೆಯಲ್ಲಿ ಇತ್ತಂಡು ಅವು ಇತ್ತೆ ಇನಿ ಬಯ್ಯಗ್ ಬಿಡುಗಡೆ ಮನ್ನ ಯೂಟ್ಯೂಬ್ ಬಿಡುಗಡೆ ಆಪುಂಡು. ಆಯ್ತು ಲಿಂಕ್ ಎಲ್ಲ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ನಾನು ನೆಕ್ಸ್ಟ್ ಇಲ್ಲಡಿ ಒಣ ಸುಂಜಿ ಬಾರಿ ಸೋಕು ದಾಂಡು ಪಾಯಸ ಲಾಡು ಪೂರ ತಿಂದೆ. ಹಾಂ, ಇಲ್ಲಡ್ಲ ಪಾಯಸ ಉಂಡುಗೆ ಬಿಸುಕು ನಮ್ಮನೆ ಪಾಯಸ. ಅತ್ತೆ ಮಗ ಬಿನ್ನೆಲ್ಲ ಬರ್ಪುಜೆರ್ ನಮ್ಮ ಆನೆ ತಿನ್ನೋಡದ್ರಿ ಪಾಯಸ ಪೂರ ಮಂತ್ರಿ. ಅಣ್ಣ ಪೂರಿ ಕೊನೆ ಸುಂತಿಜೆ ಖಾಲಿ ಪಾಯಸನೇ ತಿಂದಿನಿ, ಪಾಯಸನೇ ಕಾಡಿಲ್ಲ. ಉಂತುಜೆ ಚೂರು ತಿಂದಿಚೆ ಫುಲ್. ಪೂರಿ ತಿಂತಿಜೆ. ಪೂರಕ್ಕೆ ಚೂರ್ಲ ಉಂತುಜೆ. ಕೂಡ ಎಂಕೆ ಕೊರ್ನಿ ಯಾನ್ ಇತ್ತಿನ. ಪೂರಿಕ ಏ. Ready, 1 2 3. ಆವಡೈಕ್. 1 2 3 4. ಬಿ ಬಂದೋಡು. 1 2 3 4 ಬಿ. ಏನೇ ಬಿ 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 ಬಂದೋಡು. B B B. Open open. Ready, 1 2 3 start. ಕೂಡಲ ಏನೇ ಬತ್ತು ಓ ಉಂಡು ಬೇ ಓ ಇಜ್ಜ ಉಂಡು. ಅವೇನು ಗೊತ್ತ? ಓಪನ್ ನೋಡತ್ತ. 1 2 3 4. ಮರತ್ತು ಓಪನ್. 1 2 3 4. ಓಕೆ ಗಾಯ್ಸ್, ನಮ್ಮ ಫೈನಲಿ ಇಲ್ಲಡೆ ಎತ್ಯ ನಮ್ಮ ಸಾಂಗ್ ರಿಲೀಸ್ ಮಾತಾಂಡು ಇತ್ತ ಪೂರ್ವಿ ಕೊಂಚ ಅನ್ಬಾಕ್ಸಿಂಗ್ ಮಂತೊಂದುಲ್ಲೇ. ಕ್ಯಾಂಡಿ, ಐಸ್ ಕ್ಯಾಂಡಿ ಪೂರ್ವಿಕ್ ಅನ್ಬಾಕ್ಸಿಂಗ್ ಮಂತೊಂದುಲ್ಲೇ. ತೋಜಾಮ ಎತ್ತದು ಫುಲ್ ದೇಪುರ ತೋಜು ನೈಟ್ ಅರ್ಧಾಡು ಅವಳು ದೀಲ ಬೊಕ ಪಾಡೊಲಿ ಬೊಕ ದಕ್ಕೊಲಿ ಹಾಂ ಕನ ವಾಯ್ದೆ ತನ್ನಿ ಕೊರಡು ನಿ ಕನ ಮೇಡೆ ಮೂಲ್ ತೋಜಾಂಬೆ ತೂಮಾ ಇಂದ ಆತನ ಒಂದು ಇಚ್ಛ ಅದು ಪೋಡು ಕೋಲ್ಡ್. ಸಾರಿ ಗಾಯ್ಸ್, ಅನ್ಬಾಕ್ಸಿಂಗ್ ಸರಿ ಆಯ್ತು. ಜಿ ಅನ್ಬಾಕ್ಸಿಂಗ್ ದುಂಬೆ ಅಬ್ಬೋ ಒಂದು ಅದುಲೇ ಅನ್ಬಾಕ್ಸಿಂಗ್ ಅದು ಪೋತನು ಪೂರ ಐಸ್ ಕ್ಯಾಂಡಿ ಪೋತನು. ಒಂಜಿ ಐಸ್ ಕ್ಯಾಂಡಿ ಬಾತಂಬತ್ತ ಐಸ್ ಕ್ಯಾಂಡಿ ತಿನ್ಕ ಪಂಡದು ಬೊಕ್ಕ ನಾಳೆಜ್ ಇನ್ನು ಬಿಸು ಬಿಸು ಪರ್ಬ ಬಿಸು ಪರ್ಬದ ಲೆಕ್ಕ ಐಸ್ ಕ್ಯಾಂಡಿ ಬರ್ತನ. ಸಬಾಸ್ ಪೊರಿಕ್ ತಿನ್ನಗ ಕಣ್ಣೆ ತೋಚ, ತಿನ್ನಗ ಕಣ್ಣೆ ತೋಜಿ ಪೂರಿಕೆ. ಅಲ್ಲ ಯಾಲ ಸರಿ ಉಂಡು. ತಿನ್ನಲಪ್ಪ ರಂಚನೆ ಯಬಾ ಗಿರೇಪು ಮೆ ಗಿರೇಪು ಅಬಾ ಗಿರೇಪು ದಾ. ಮನ್ಪಚ್ಚೆ. ಗಿರೇಪು ಆ ಗಿರೇಪು. ಆಗ ಕವರ್ ದೀಟ್ಕೊಡು. ಕುಲ್ಲು ತಿನ್ಮೆ. Ice candy. ಓ ಫುಲ್ ವಾಟ್ರಲ್ಲಿ ಕೊಡಿ ಕೊಡಿ ಹಿಡಿದು ತಿನ್ನೊಂದು ಪೋಟ್. ಕೆಂಪಂಡು. ಮಾತಿಲ್ಲ ನಾಲಾಗೆ ಸದ್ದಾಗ. ಮಾಮನ ಬಾಯ್ತದ ನನಗೆ ಮಾಮನ ಬಾಯ್ತದ. ಎಂಜ ಆನ್ ಪೋ ಆನ್ ಪೋ ಆನ್ ಬ್ಯಾನ್. మెత్త బాగా ఏరుకోడు వాడినది. మెత్త బాగా ಒಂದು ಮಲ್ಲ ಟೇಸ್ಟ್ ಅತ್ತು ಆಯ್ತಾ. ಮಧ್ಯದ ಮ್ಯಾಂಗೋದ ವೆಡ್ ಹಣ್ಣು ಒಂದು ಪೇರುದಲ್ಲ ಕಲರ್ ವೆಡ್ ಹಣ್ಣು. ಡಬಲ್ ಮ್ಯಾಂಗೋ. ವೆಡ್ ಹಣ್ಣು. ಅಮ್ಮನಿಜ್ಜಿಗೆ. ಅವಳು ಪೈನಾಪಲ್ ಲಡ್ಡು ಇತ್ತು ಒಂಚೂರು. ಇದು ಹಾಕ್ಸ ಗುದ್ದುದು. ಅಲ್ಪ ಮೋಲ್ಡ್ ಬೋಡು. ಬೊಕ್ಕಂದು ಅಂತ ನಾನು ನೀರು ಎತ್ತು ಪುಂಟುದು ನೀರು ಫ್ರಿಜ್ the ನಾನು. ದುಂಬು ಒಂಜಿ ಬರಂದು ಅದು ಇಡೀ ದ್ರಾಕ್ಷಿ ಬರಪುಣ ಒಂಜಿ ಬರಂದು ಐಸ್ ಕ್ಯಾಂಡಿ ಬೆಲ್ಲದ. ರೆಡ್ ದ್ರಾಕ್ಷಿನೇ ಇತ್ತಲ್ಲ. ಕೋಲ್ಡು ಅಲ್ಪ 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 ಅಲ್ಪ. ಬೇರೆ ಪುಟ್ಟುದಿದ್ದಾನೆ. ಸಂತಾನ ಬೇಗ ಒಂಜಿ ಆವಡು ಉಂಡು. ಐರು ಮಾಮ. ಸಂತಾನ ಗೋಪಾಲಕೃಷ್ಣಲ ಕಾನಂಜಿ ಕೃಷ್ಣೆ ಬರುಡು. ರಾಜಲಾವ ದೀರ್ಘ ಸುಮಂಗಲಿ ಭವ. ಅಯ್ಯೋ ದೇವರೇ. ಅಬ್ಬಾ. ಈ ಕೃಷ್ಣನೇ ಮುಲಾಲೆ ರಾಬಜಿ ಡಡ್ಡರ ಡಡ್ಡರ ಡಡ್ಡರ. ರಾಧೆ. ರಾಧೆ ರಾಧೆ. ಅವಾಗ ಈ ಕೃಷ್ಣ ರಾಧೆ. ಈ ಕೃಷ್ಣ ಬೇತ ರಾಧೆ ನಡುವ ಒಕ್ಕ. ರಾಧೆ ರಾಧೆ. ಅಂಚ ಸಾಂಗ್ ಶೂಟ್ ಮಲ್ತಿನಕ್ಕೆ ನಮ್ಮ ಕೊಂಚ ಇಲ್ಲ ಕಿರುಕಾಣಿಕೆ ತಿಕ್ಕುದುಂಡು. ಶ್ರೀ ಸಂತಾನ ಗೋಪಾಲಕೃಷ್ಣ ದೇವಸ್ಥಾನ ಜಾತ್ರಾ ಆಣೆಕಲ್ಲು ಪುನಃ ಪ್ರತಿಷ್ಠಾ ಅಷ್ಟ ಬ್ರಹ್ಮ ಬ್ರಹ್ಮಕಲಶಾಭಿಷೋತ್ಸವ ಐತ ಪರವಾತ್. ಪೂರ್ವಿಕನ ಲಿಪ್ಸ್ಟಿಕ್ ತೂಕ ಐಸೆ ಲಾಯ್ಕ್ ಆಗಿದೆ ಇದು. ಏತು ಸೋಕುದ ಲಿಪ್ಸ್ಟಿಕ್ ಯವಾ ಲಿಪ್ಸ್. ಇಡಲಿಗೆ. ಯವಾ ಅಂಗಿಡ್ಯಾಂಡು ತೂಪುಂತುಲಗ ಇಟ್ಟು ಯವಾ. ಕೈ ದಕ್ಕಿಲ್ಲ. ಪೋ ಪೋ, ಕೈ ದಕ್ಕದಲ್ಲ, ಕೈ ದಕ್ಕದಲ್ಲ, ಪೋ ಪೋ, ಕೈ ದಕ್ಕದಲ್ಲ. ಆಂಡ್ ದಿಕ್ ಮಗ ದಿಕ್. ಪಾಯಸ ಒಂದು. ಅವಿഞ്ഞ ಬಲಿವಾಡ ಪಾಯಸ ಇഞ്ഞ ಇഞ്ഞ ಪಾಯಸ ಪೇರು ಪಾಯಸ ಹಾಲು ಪಾಯಸ ಏರಿಯ ಕೊಂಚ. ಅವನ ಪರ್ಪಲ್ ಒಂದು ಗ್ರೇಪ್ ಕಲರ್ ಇತ್ತು ಒಂದು. ಅರ್ಧ ಉಂಡದ. ಅದರಲ್ಲಿ ಮನೆಗೆ. ತುಳುವ ನಾಡುದ ಮಣ್ಣ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ಪೂರಿಕ್ ಲಿಪ್ಸ್ಟಿಕ್ ಪಾಡ್ದೆ ಪೊನ್ನಾಲಕ್ಕ ಆತೆ ಲಿಪ್ಸ್ಟಿಕ್ ವಾರಿ ರೈಸ್ ಒಂದಲ್ಲೇ. ಗ್ರೇಪ್ ಐಸ್ ಕ್ಯಾಂಡಿ ತಿಂದು ನಾಲಾಗಿ ಕೆಂಪು ಕೆಂಪು. ಯಬ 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 ಯಬ. ಎಂತಕ್ಕೆ ಹೊಡೆದದ್ದ? ಇಂಚಿನ ಒಂಜಿ ಬಾಲೆ. ದಾಯ ಹಾಕಂದೆ. ಓ ಅಲಯ ಅಲಯ. ಹಾಕಂದೆ ಎಂಬೋ ಲಿಪ್ಸ್ಟಿಕ್ಕಾ ಪೊನ್ನೆ. ಪೂರ್ವಿಕಾ ಪೂರ್ವಿಕಾ ಓ ಪೂರ್ವಿಕಾ ಕಿಸ್ಕೋರಾಗಿದೆ ಎಂಜ ಬರ್ಪಣ ತೂಕ. ಮುಲ್ಪ ಅಮ್ಮಡು. ಇರ್ನನೆಟಿ ಗಾಯ ಹತ್ತನು ಬನ್, ಇರ್ನನೆಟಿ ಗಾಯ ಹತ್ತನು ಬನ್. ಈ ಮಂತಿನತ್ತ. ಕಾಲದಲ್ಲಿ ಸೊಪ್ಪು ಸಿಗ್ತದೆ. ಮುಗಿದಿದ್ಯಾ? ಕಾಂತಾರ, ಕಾಂತಾರ ತುಳು ತುಳು ಪಿಕ್ಚರ್ ಆವೊಂದುಂಡು. ಓಕೆ ಗಾಯ್ಸ್, ಅಪಗ ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಬೆದ್ದಾಲ ವಿಷಯ ಹೆಚ್ಚಿ ನಾನು ದಾಲ ವಿಷಯ ಎಂಡ ಆಲೇಚದ. ವಿಷಯ ನಾಲೆಜ್. ಅಪ್ಪ ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ಲಾಗ್ ತಿಕ್ಕ engineer big creation YouTube channel. ಅವಾಗ ನೆಕ್ಸ್ಟ್ ಲಾಗ್ ತಿಕ್ಕ. ಅತನ take care, bye bye. See you. See you.